ಕುರುಡಲ ಕಾಲ್ ಬೊಡ್ಚಿ. ಎದುರಿತ್ತಿನ ಮುಸುಂಟು ಗುಬ್ಬಿಯಡ ತೂ ತೂ. ದೂರ ಏನ ಈ ಏನಂತ ತೂಡಿ ಯಾ ಬಣ್ಣ ಮುಟ್ಟಿ ಈನ ರವಕಿ ಬಾಡ್ನ. ಈ ಬತ್ತೆ ಗೊತ್ತಾವಡ್ದ. ಬತ್ತಿನ ಗೊತ್ತ ಬಲಗೆ ಅಲ್ಲ, ಬತ್ತೆ ಬತ್ತೆ ಬೈತ್ ಬತ್ತೆ ಅಲ್ಲಿ ಬಂತೆ. ಇಂಚ ಮಲ್ಪು, ಇಂಚ ಮಲ್ಪು. ಈ ಸನ್ನಿವೇಶದಲ್ಲಿ ಬರುವ ಪ್ರಾಣಿಗೆ ಯಾವುದೇ ರೀತಿಯ ಚಿತ್ರಹಿಂಸೆ ಕೊಡಲಾಗುವುದಿಲ್ಲ. ಕೈ ಕೈ ತೆತ್ತು ಬಿಡು. ಮೂರು ಸಲ ಬನ್ನಿ. ಮೂಸ ತೀವನ್ಗ. Two status, two status, two status. ಎನ್ನ ಲವ್ವಿ. ಬನ್ನಿ ಬನ್ನಿ. ಮೂಜಿ ಸತ್ತಿ ಟೂಟೆ. ಒಬ್ಬ ಒಮ್ಮೆ ಮಂದಿರಿ ಕಂದಿ ಯಾರು ಟೂವಲ್ ಮಂದಿರಿ ಕಂದಿ. ನಾನು ಮೋನನ್ನ ವಾಸನ ಅಭಿಮಾನಿ. ಇವರು ಕಾಪಿನಾಡು ಚಂದು. ಇವರಿಗೋಸ್ಕರ ಒಂದು ಹಾಡು. ಹ್ಯಾಪಿ ಬರ್ತ್ಡೇ ಹೋ ಹೋ, happy birthday. Yes, welcome back to Prabuddha Films. ಮಾತ್ರ ನಮಸ್ಕಾರ. ಲಾಸ್ಟ್ ಟೈಮ್ ವೀಡಿಯೋ ತೂಯಾರ್ ಕೃಷ್ಣನ ಅಂಚನೆ ಸ್ಪೀಕಿಂಗ್ ಇಂಗ್ಲೀಷ್ಲ ತೂಯಾರ್. ಇನ್ನಿಂಜಿ ಬೇತೆ ರೀಲ್ ಮಲ್ಪರೆ ಪಿದಾರ್ದ. ಎಂಕಲ್ನೊಟ್ಟುಗು ಪ್ರಮೋದ್ ಉಲ್ಲೆ. ಪ್ರಮೋದ್ ತೋಜ್ ಬ್ಲೀಚ್ ಆತಿ ತೋಜಾರ. ಸರಿ, ಪಿದಾಡ್ಗ ತೂಕ ಅಲ್ಪ ಕಾತೊಂದುಲ್ಲೇರು. ತುಂಬ ಚಾಲೆದ ಡ್ರೈವರ್, ತುಂಬ ಚಾಲೆದ. ಕೊರಿ ಕೊರಿ ತೊರ್ಪ್ಲೆ. ಒಂದು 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 ಗಾಡಿ ಬೋರ್ಡು ಲೈ ಪಾಡಿ ಒಡೆ ಪಾಡಿ. ಆಗ ಪಾಡಿಗ್ಲೆ ತೊಂಬತ್ತು ಬಾರಿ ಗೊತ್ತು. ಐಟ್ ಎತ್ತಿನತಿ. ಪಾಡಿ. ಲೊಕೇಶನ್ ಚಿಕನ್ಗೆ one location. Location railway station. Padubidri railway station. Paneer ಎಂಕಲ್ ದೊಂಬುಡು ಪೋಯಡ ಈ ಕಪ್ಪಾಪ ಪುಗೆಟ್. ಇಣಿತ 10 ರೂಪಾಯಿದ ಹೀರೋ. ಅಲ್ಲಿದ್ದಿ ನಿಗುಲ್ ದುಂಪೋಲೆ ಅಲ್ಲ ಬತ್ತಿರತ್ತ ಹೇಗಲ್ಲ. ಇರೆ ಬರ್ರ. ಹಾ, ಇಳಿತಾಲೆ ಉದ್ದು ಬಾರಿ ಬಲ್ಲ ಕಚ್ಚಿಡ ಜನ. ಆಂಬ್ಯುಲೆನ್ಸ್ ಸುರೇಂದ್ರ. ಹೂವೆ ಮಾರ ಸಬ್ಸ್ಕ್ರೈಬ್ ಮಲ್ತಿನ ಕುಲೇ ಮಲ್ತುಂಡ ಆಪು ನಾವು. ಈರ್ ಮಲ್ದರಾ, ಈರ್ ಮಲ್ದರಾ. 6 ಗಂಟೆ. ಲೋಲೆಕ್ಸ್. ಒಂದು ನಮಕ್ ಪನೀರ್ ರೈಲ್ವೆ ಸ್ಟೇಷನ್, ಪಡುಬಿದ್ರಿ ಸ್ಟೇಷನ್ ಪೋಪಿನ ರೋಡ್. ಬಾರಿ. ಲಾಯ್ಕ್ ಮಲ್ತು ಬಾರ್ದಿರು ಪಂಡ ಇಲ್ಲಿ ಬಾರಿ ರೋಡ್ ಫುಲ್ ಮಲ್ದಿರು, ಬೊಲ್ದು ಬೊಲ್ದು ಟೈಲ್ಸ್ ಬಾರ್ದು. ಬದಿಟ್ ಬೋಲ ಬೇ. ಏನೇ? ಭತ್ತ ಸ್ಟೇಷನ್ ತೋಡಿ ಲೆಫ್ಟ್ ಸ್ಟೇಷನ್ ಉಂಟು. ಗುತ್ತುನ ಬನ್ನಿ ಮೂಲೆ ಸರ್ಕಲ್. ಮುಂದೆ ನಮ್ಮ ಸ್ಟೇಷನ್ ಅಲ್ಲಿ ಸ್ಟೇಷನ್ ಸ್ಟೇಷನ್. ಸ್ಟೇಷನ್ ಬತ್ತ, ಪೊಲೀಸ್ ಸ್ಟೇಷನ್ ಬತ್ತ, ರೈಲ್ವೆ ಸ್ಟೇಷನ್. ಈಗ ಅಲ್ಲ ಮಲ್ಲ ಕೈದಿ ಬತ್ತೆ, ಕೈದಿ. ಕೈದಿ ನಂಬರ್ 420. ಕೈದಿ ಬತ್ತೆ. ಬಲಮೆ. ಹಾ ಬನ್. ಬ್ಯಾ ಬ್ಯಾ ಬ್ಯಾ. ಅಂಚತ್ಯ. ಅಂಜ ಅಂಜನ ಬ್ಯಾ ಬ್ಯಾ ಅಂಚ. ಖಾಲಿ ಒಂದು ಒಂದೆಂಟು ಮಲ್ತದೆ ಬಾಯಿಡ ಕನ್ನಡ ಸ್ಟಕ್ ಆಯ್ಲೆ. ಕುರುಡಲ ಕಾಲ್ ಬೊಡ್ಚಿ. ಬಿಕ್ಕುನಿ. ಉಡ್ತಾರತಿಲ್ಲ ಕೇಳ್ತೇವೆ. ಈಗ ಗೊತ್ತಿತ್ತು ಉಪಯೋಗ ಕಾಮಿಡಿ ಬರಡಿ ಆಗಲ್ಲ ಗಲಿ ಒಂದು ದಡ್ಡಾಡು ಇತ್ತೆ ಬ್ಯಾ ಬ್ಯಾ ಒಂದು. ಪ್ಲೇಗೆ. ನನಗೆ ಚೂರು ಬ್ಯಾ. ಅಡಿವೆಲ್ಲ ಆಪ್ಲ. ಯಾವ? ಯಾವ? ಆ ಬೇಗ ಮಾಡು. ಎಂತ ಎಂತ? ಬಾರೆ. ಎಂತ? ಹಾ. ಬಾ ಬಾ ತು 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 ಎದುರಿತ್ತಿನ ಮುಸುಂಟು ಗುಬ್ಬಿಯಡ ತೂ ತೂ ತೂ. ಬಲ್ದಲ್ಪಿ ಆಯ್ತು ತೋಜುಂಡು ಕರೆಕ್ಟ್. ಹಾ ಬಲ್ದುಲ್ಲ ಎಡಲಗೆ ತುಕ. ಬತ್ತದ ಬತ್ತದ ಈ ಕೇನ್ ನೋಡಿಯ. ಆಯ್ತು, ಅವ್ರದ್ದು ಇದು ಪುಟ್ಟ ಬರ್ತದೆ ಇತ್ತು ತೋದಲ್ಲಿ. ಈ ಬಟಂಗೆ ತಂದಲ್ಲ ಅದು. ಬ್ಯಾವರ್ಸಿ ಆತಿಯ. ಈ ಕೈ ತಲವಾರ ಬದಾಗ ಯಾವ ಈ ಕೇನ್ ನೋಡು. ಬದಿ ಒಡ್ನೆ ಇಂದು ಬೊಕ್ಕ ಅತ್ತೆ ಇಂದು ಬಂತೆ. ದೇಶದಾಗ ಬಂತೆ ಬರಂದೆ. ತಾಗನ ಪಂತೆ. ಅಂಜಿ ನಿಂದ್ರೆ ಸುರುಕೆ ಬಂಡ. ಬರ್ಸೋಗು ನನ್ನ ಇದು ತಗಡ್ ಪಾಡೋಡ ಬಂದಲ್ಲ. ತಗಡದೆ ತಿಗಲೆ. ಬರ್ಸೋದು. ಒಡಿಲ್ ಬೀಕ ಒಡಿಲ್. ಆತಿಯ. ಅಂದು. ಬಿ ಬೀಕ. ಆತಿಯ ಕೊಡೆ ಬರ್ತಾರ ಜನ ಅಜ್ಜಿ ಅಲ್ಲ ಇನಿ. ಹೌದದು. ಮರಣಿ ಒಂಜಿ ಡೈಲಾಗ್ನು 4 ಗಂಟೆ ಆತನ ಬಯ್ಯ ಕಾಂಡ ಹಿಡ್ದು. ಈ ಒಂಜಿ ಬಾರಿ. ಇತ್ತೆ ಕೂಡ ಇನ್ನ ಇಂಚಗೆ ಮಲ್ಲ ನೇತಲಗ touch up touch up ಈ makeup touch up May ಇಂದ. ಮಲ್ಲೆಜ್ಜ ಒಂಜಿ ಹೌದದು ಮಲ್ಲೆ ಜೊತೆ. ಸಣ್ಣ ಕರಳು ದೊಡ್ಡ ಕರಳು ಪೂರ ತೋಜು. ಅವು ಒಂದು ಬರ ಮಲ್ಪೊಲಿದ್ದೆ ರೆಕಾರ್ಡ್ ಕೊರಿಂದ ಅಲ್ಲ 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 ಅವು ಬತ್ತದ ಅವ ಡೈಲಾಗ್ ಪ್ರಾಕ್ಟೀಸ್ ಮಾಡು. ಹಾಂ, ಅವು ఆయన ಪುದರ್ ಬಡ್ಚಿ. ಉದರ್ ಬರ್ಚಿ ಬಂದು 10 ರೂಪಾಯಿ. ఆయన ತೊಜಿ ಪಾವು ಕಾಲ ಒಂದು 10 ರೂಪಾಯಿ. ಪುದರ್ ಬರ್ಚಿ ಒಂದು. ಅಣ್ಣ 12. ಎನ್ನಾಡ್ದು? ಮಸ್ತ್ ಶೇಕ್ ಮುಖಂತ. ಬೈ bye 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 ಯಾತಿ ಬಗೆನ ದೂರ ಏನ ಬಾಡಿ ಈ ಏನನ್ ತೂಡಿ ಯಾ ಬಣ್ಣ ಮುಟ್ಟಿ ಈನ ರವಕಿ ಬಾಡ್ನ. ಈ ಪಂತೆ ಗೊತ್ತಾವಡ್ದ. ಮನೆ ನೆಟ್ ಮಾಯೋಡು ಬರ್. ಉಂತ್ಯ ಉಂತ್ಯ ಆ ಬತ್ತಿ ನಿನಗೆ ಗೊತ್ತಾವಡತು. ಚೂರು ಬಲಗೆ ಚೂರು ಬಲ ಬಲ ಬಲ. ಆ ಬತ್ತಿನ ಗೊತ್ತ ಬಲಗೆ ಅಲ್ಲ ಬತ್ತೆ ಬತ್ತೆ ಬೈತು ಬತ್ತೆ ಅಂಜಿ ಬಂತೆ ಬತ್ತೆ ಪನ್ಪೆ ಮುಲ್ಪ ಬೈತು ಬತ್ತೆ. ಏನನ್ ತೂಲ ತೂದಿಗೆ ಕೈ ತೋಡೆನ ಬ್ಯಾಟ್ ದಾಲ ಜತ ಈ ಲಕ್ಕ ಬಂಡು ಅಂಚೆ ಬಂಡು ಗೊತ್ತಣ್ಣ. ಆ ಅದೇ ಈ ಮಗ ಈ ಏನ ಅಂಚೆ ಗೊತ್ತಣ್ಣ. ಯಾವನ ಚಾಕ್ ಈ ಕೈಗೆ ಪತಾರ ಹೊಡ್ತಿ ಅವು. ಹೋಯ್ತು ಹೋಯ್ತು ಬತ್ತ. ವೈದ್ಯ ಪಾಡ್ ನಂಚಿನಿ ಅವು ನಟನೆ ಪಾಸ್ ಆಗ್ತೀನಿ. ಅವು ಪೂರ ಶೂಟಿಂಗ್ ಆಡ ಮೇಲೆ ಕಿಪ್ಪೆ ಬಾಪುಣ ಅಂದು ಯಾರು ಬಿಡ್ಬೇಡ. ಏನ ಬ್ಯಾವರ್ಸ್ ಬ್ಯಾವರ್ಸ್ ಏನ್. ಆಕಡ ಆಕಡ ಆ. ಹಾಕೊಂಡ್ ಬಿಡ್ತೇನೆ ಯಾವ ಪುನಃ ಒಂಜಿ ಪೆಟ್ಟಿದೆ ವೀನ ಕುಸಲ. ಯಾವ ಫ್ರೆಂಡ್ಸ್ ಇಂಚ ಹಾಕುಜನ ಯಾವ ಚಂದ ಮೇಡಮ್ ಅಂಚೆ ಯಾವ ಚಂದ. ಒಂದೊಂದು ಟೇಕ್ ನಂಗೆ 50 ಸಲ ಮಾಡ್ತೀನಿ. ಭವಿತ್ ನೆರ್ತಿ. ಹಲೋ ಪಿಕ್ಚರ್ಸ್ ಮಾಡಿರಾ ಬತ್ತ ಬತ್ತ ಬತ್ತ. ಕೈ ತುಲ. ಪೊಯ್ಯ ಪೊಯ್ಯ ಡೈರೆಕ್ಟ್ ಕೇನು ಬ್ಯಾಟ್ ಒಂದೇ ಕೇನು ಬ್ಯಾಟ್. ಎಕಡೆ ಬಂಡಿ ಗೊತ್ತಿಲ್ಲ ಭವಿತ್ರ ಪರವಣ್ಣಿ ಅಂತಿದೆ ಬೇರೆ ಭವಿತ್ರ ಪೇಜ್ ಬ ಬ ಬ ಗಾಡಿ ಉಟ್ಟೆ. ಹತ್ತು ಬಾ ಬಾ ಬಂಡೆ ವಿ ಬಂಡೆ ತೂ ಪಿಂಡಾನ ಅಂದ್ರೆ ಕೈತಲ್ ಮತ್ತೆ ಎಲ್ಲ ಮುಸುಳೂರು ಹತ್ತಿ ಮುಸುಳೂರ ಚಾಂತಿ ಮುನ್ನ ಪಾಡಿ ಪಿಕ್ಚರ್ಸ್ ಪಾಡಿರಾ ಬತ್ತ ಬತ್ತ ಎಲ್ಲ ಮಾತಲ್ಲ ಬತ್ತ ಪೊಯ್ಯ ಬೈಕ್ ದಿಪ್ಪಿ ಪೊಯ್ಯ ಬೇವರ್ಸಿ ಈ ಬೇವರ್ಸಿ ಬೇವರ್ಸಿ ಏನ್ ಪಿಂಬೆ. ಬ್ಯಾಟ್ ಕಾಣುತ್ತೆ ಚಲ ಬಂಡಿ. ಬ್ಯಾಟ ನಿಕ್ ಸಮ ಪಂಡ್ರ ಅಪ್ಪ ಮಾರ ಸೀದಡು ಪೊಯ್ ಪೊಯ್ ಬ್ಯಾಟ್ ಕಣ ಪೊಯ್ ಲಕ್. ಅಜ್ಜಿ ಒಂದರ ಅಜ್ಜಿ ಪೆಟ್ಟು ಬೂರ್ನತ ಪೆಟ್ಟು ಬೂರ್ನ ಬೊಕ್ಕ ಬ್ಯಾಟ್ ಕೇನಿ ಮೆಲ್ಲ ಆತು ಬರ್ತುಕು ಮೇ ತುಪ್ಪಿ ಎಂಚ ಎಂಚ ಅವು ಟಿಪ್ಪುನ ಕಥೆನ. ಅವು ಹುಡುಗಿ ಪರೀಕ್ಷೆ ಬರೇನಾಗ ಫಸ್ಟ್ ಆಗ ಇಡೀ ಪ ಕ್ವಶನ್ ಪೇಪರ್ ಉಂಟು ದಾಲ ಗೊತ್ತುಜ್ಜಿ. ಆ ಲಾಸ್ಟ್ ಒಂದು ಕ್ವಶನ್ ಇತ್ತು 20 ವಾಕ್ಯದಲ್ಲಿ ಉತ್ತರಿಸಿ ಏನಾಗ್ತದೆ ಅವೇನು ಮಾರ ಟಿಪ್ಪು ಸುಲ್ತಾನ್ ವಿರೋಧಿ ಏನೋ ವಿರೋಧಿಯ ಶತ್ರುಗಳನ್ನು ಹೇಗೆ ಕುಂದನು. ಒಮ್ಮೆಗೆ ಆನ್ಸರ್ ಗೊತ್ತುಜ್ಜಿ ಒಮ್ಮೆ ಬಣ್ಣ ಯುದ್ಧತೆ ಒಮ್ಮೆ ಸುರುತ ಪೇಜ್ ಶುರು ಮಾಡ್ತೀನಿ ಹೇಳುತ್ತಿ ಇಡೀ ಬುಕ್ಲೆಟ್ ಬರೀತಿನ್ಗೆ ಸುರು ಹಿಡಿದು ಟಿಪ್ಪು ಸುಲ್ತಾನ್ ಕುದುರೆಯಿಂದ ಇಳಿದು ಶತ್ರುಗಳನ್ನು ಗುದ್ದಿ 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 ಲಾ ಎಂಡ್ ಉಂಟಲ್ಲ ಗುದ್ದಿ. ಆವಾಗ ಟೀಚರ್ ಏಂಡರಿಗೆ ಎಂತ ಮಾರ್ರೆ ಸ್ವಲ್ಪ ಗುದ್ದಿದ್ರೆ ಸಾಕುವುದಿಲ್ಲ. ಇಲ್ಲ ಮೇಡಮ್, ಸ್ವಲ್ಪ ಗುದ್ದಿದ್ರೆ ಸತ್ತುಗಳು ಸಾಯುದಿಲ್ಲ, ತುಂಬಾ ಇದ್ರಲ್ಲ ಎಲ್ಲರಿಗೂ ಗುದ್ದಬೇಕಲ್ಲ. ಈಗ ಒರಿಯ ಜೊಪ್ಪುನತ್ತ. ಹಾ, ಪೆಟಿಕ್ಸ್ ಮಲ್ಪು ಬಲಿ. ಇಬ್ಬರು ಕೋಡೆ ನೈಟ್. ಏನು ಪೀದೊಂಕಿ ಏನವೆ ಟೇಪು. ಹಾ, ಆಕ್ಷನ್. ಹಲೋ, ಬತ್ತ ಮುನ್ನ ಬತ್ತ ಪಿಕ್ಚರ್ಸ್ ಮಾಡ್ಯಾರ. ಬತ್ತ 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 ಬೊಯ್ ಮಾ ಬೊಯ್ ಬೊಯ್ ಬ್ಯಾಟ್ ಕಂತ ಬ್ಯಾಟ್ ಕಂದಜಿ ಬ್ಯಾಟ್ ಕಂದಜಿ ಪೋಯ್ ಗಂಟ ಪೋಯ್ ಬಿಕ್ಕು ಅಂತ ಬಿಕ್ಕೋನ ಬೇಕಾರೆ ಅಂಚೆ ಬಿಕ್ಕು ಕಪ್ಪು ಬಿಕ್ಕು ಏ ಈ ಕಾ ಏ ಬ್ಯಾ- ಬ್ಯಾ- ಅಂಚ. ಆ ಬತ್ತಮ್ಮನ ಪಿಕ್ಚರ್ಸ್ ಮಾಡ್ಯಾರ. ಆವ ಏ ಪುಯ್ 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 ಮಾ ಓ ಮೂಕುಗೆ ಬೂರಿ ಭಾರತ. ಹೊರನೆ ಇಂಜ ಇಂಜ ಬ್ಯಾ ಪಂಡ ಆ ಇಂಜ ಬಿಕ್ಕು. ಒಂದು ಮೊಬೈಲ್. ಇಂಚ ನತ್ತಿನ ಇನ್ನೇ ಪಟ್ಟೊಂದ ಇಂಚ ಪಟ್ಟೊಂದು ಇಂಚ ಮಲ್ಪು ಇಂಚ ಮಲ್ಪು ಇಂಚ ಪತ್ತನ್ಪು ಅಂಗಿನ ಅಯ್ಯೋ ಒಂದು ಬಿಚ್ಚಿది పోతుంది ಅತ್ತಿದ ನೀನು ಪತ್ತುನದ ಇಂಚ ಇಂಚ ಮತ್ತೆ ಮಲ್ಪಲ ನಾ ಇಂಚ ಇಂಚ ಮಲ್ಪನ ಪಿಕ್ಚರ್ಸ್ ಮಾಡ್ಯಾರ. ಆ ಬತ್ತ ಬತ್ತ ಮಾ ಬತ್ತ ಬತ್ತ ಪೋಯ್ ಬಾ ಪೋಯ್ ಏನು ಬಾ. ಇತ್ತೆ ದಾಯಿಗೆ ಹಾಕೋ ಮಾರ ತಾವು ಇತ್ತೆ ಇಂಚ. ಮೂಕು ಇಂಚ ಪಾಂಟನ ಮೂಕು ಸೋಕ. ಅಂಚ ಅಂಡ ಕೂಡ ಒಂಜಿ ಅಂಚೆ ಪ್ರಾಕ್ಟೀಸ್ ಮಾಡಿ. ಅಂದಿ ಅದು ಸಮ ಆಪುಜಿ. ಆ ಪಣ ಬೇ ಏನ ಬೇ ಈ ಬ್ಯಾರ್ಸ್ ಬ್ಯಾರ್ಸ್ ಇರೇನು ಬೇ. ಇದು ಪೆಟ್ಟಿಜಿ ಮೂಲು ಪೆಟ್ಟ ಹಾಕೊಂಡ್ರೆ ಜಿಂದ. ಅತಿ. ಬನ್ನಿ ಪಮ್ಮ. ಅವು ರಗಡ್ ಸತಿ ಓಕ್ ಓಕ್ ರಗಡ್ ಸತಿ ಓಕ್ ಓಕ್. ಅಂಚ ಪಕ್ಕದ ಅಂತ ಪತ್ತನ ದಿಂಚ. ಕವರ್ ದಿಪ್ಲೆ ಆಯ್ತಾ ಓಯ್. ಅವೇ ದಾರ ತೋಜ್ಜಿ. ಮಾತ ಪೋಯ್ ಮೇ ರೇಟ್ ಅಣ್ಣ ಈ ಏನ ಬಣ್ಣ ತೂಗೋಡು ಮೇನಿಕ ಕಣ್ಣು ಕಣ್ಣು ದೃಷ್ಟಿ ಇಜ್ಜ ನಿನ್ನ ಯಾ ಬಣ್ಣ ಗೊತ್ತ ದೂರ ಬಲ್ಲ ಯಾವ್ದು ಪಾಠ. ಮೊಬೈಲ್ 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 ಮನೆಗೆ ಗ್ರಿಪ್ ಹಾಕಿ. ಮಗ ಮಾತ ಪೋಯ್ ಮೇ ಲೇಟ್ ಅಣ್ಣ ಬೆ ಬೆ ಬ್ಯಾ ವರ್ಷ ಪನ್ಪನ ಬ್ಯಾ ವರ್ಷ. ಏಕರ್ದಿಂಚ ಪೂರ್ತಿಲ್ಲದ. ಆತ ಇತ್ತೆ. ಒಂದು ಕರೆಕ್ಟ್ ನನಗೆ ಈ ಸನ್ನಿವೇಶದಲ್ಲಿ ಬರುವ ಪ್ರಾಣಿಗೆ ಈ ಸನ್ನಿವೇಶದಲ್ಲಿ ಬರುವ ಪ್ರಾಣಿಗೆ ಯಾವುದೇ ರೀತಿಯ ಚಿತ್ರಹಿಂಸೆ ಕೊಡಲಾಗುವುದಿಲ್ಲ. ಕೂಲಿ ಬೇನೆ. ಓಕೆ, ಟೇಕ್ ಮಾಡಿದೆ. ಅವು ಧಾರಾವಾಹಿದ ಪಾಡ್ಲೆ ಓಯ್ ಮಾದ ಮತ್ತು ಮನಸ್ಸಿಗೆ ಅವ ನಂದಿ ಓಯ್. ಹಲೋ ಮಗ ಮಗ ಓಯ್ ಮ್ಯಾ ಲೇಟ್ ಆಂಡಿ ಏನಂತದೇನ ಬೇ ತಿರ್ತೂಲ ಬಾನು ತೂದು ಬಾನು ಏನಂತ ತೂದು ಬತ್ತ ಮದ ಓಯ್ ಮೇ ಲೇಟ್ ಅಂದ ಬ್ಯಾ ವರ್ಷಿ ಬ್ಯಾ ವರ್ಷಿ ಬಂದ್ಪನ. ಐದು. ಹಲೋ ಬತ್ತ ಮುನ್ನ ಪಿಕ್ಚರ್ಸ್ ಮಾಡ್ಯಾರ. ಹಾ ಬತ್ತ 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 ಏ ಮದ ಓಯ್ ಮೇ ಲೇಟ್ ಅಂದ ಬೆ ಬೆ ಬ್ಯಾ ವರ್ಷಿ ಬಂದ್ಪನ ಬ್ಯಾ ವರ್ಷಿ. ಹಲೋ ಬನ್ನ. ಕೈ ಕೈ ತಿತ್ತು ಬಿಡು ಕೈ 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 ತಿತ್ತು ಬಿಡು ಕೈ. ಬೇಗ ಮರೆ ಬಲೆ ಬಲೆ ಫುಟ್ಬಾಲ್ ಬಾಲ್ ಇಂಚ ಬಾಲ್ದೆ ಪೊಣ್ಣುಲ್ಲೆ ಎದುರುಡದ ಬಾಲ್ ಇಂಚ ಬಾಲ್ದೆ ಇಂಚ ಕುಟ್ಟುದೀನಿ ಒಂದು ಕಾರ್ ಜಾತಿ. ಬಲೆ ಬಲೆ. ಮರದ ನೀರು ಬೇಕು. ಬರುತ್ತೆ ನೀರು ಮಾಡ್ತೀವಿ ಖುಷಿ ಆಗುತ್ತೆ. ಆಕ್ಷನ್. ಮದ ಲೇಟ್ ಅಂದೆ ಪೊಯ್ ಮ್ಯಾ ಮ್ಯಾಚ್ ಬೆ ಬೆ ಬ್ಯಾ ವರ್ಷಿ ಬ್ಯಾ ವರ್ಷಿ ಬಂದ್ಪನ. ತೂಲ ಅವು ಎಂಜಿನ ಕಣ್ಣು ದೊಂಬ ಅಡ್ಡ ಹಾಕೊಂತಾರೆ ಮಾತಾಡ್ತೀನಿ. ಇಂಚ ಬಾತ್ ಇನ್ನ ಇಂಚ ಇನ್ನ ಇಂಚ ಇಂಚ ಬಾತ್ ಇಂಚ ಬಾತ್. ಚೂರು ಮೆಲ್ಲ ಸ್ಲೋಲಿ. ಇಂಚ ಬರ್ತದೆ ಕುಟುಟು ಕುಟುಟು. ಮಾತಾ ಪೋಯ್ ಮೇಲೆ ಲೇಟ್ ಅನ್ನ ಈ ಬಕ ಕೈ ಕನ್ಪಿನ್ ಮಾರ. ಅವು ಟಚ್ ಆತು ಈ ಕೈ ಕನ್ಪು ಈ ಸುರುಕಿ ಅಡ್ಡ ಬತ್ತು ಹಾಕ ಕೈ ಕಾಕ. ಐಕ್ ಹಾಕೊಂಡು ಬಕ್ಕ ಒಮ್ಮೆ ಸುರು ಕೊಂಚ ರಡ್ಡು ಬಿಟ್ಟು ಹಾಕದ್ ಕುಲ್ಲ ಅಲ್ಪ. ಆತು ಮಿ ಸುರುಕಿ ಕೈ ಇಂಚ ಕನ್ಪಿ ಮಾರ. ಕೈ ಗೊತ್ತಾರ. ನಾ ಮೂಲು ಈತು ಈತು ಬೀಜ ಒಂದುಲ್ಲೆ ಮಾರ. ಆಯ್ತು ಪೆಟ್ಟು ಬುರುಡು ಗ್ರಪ್ಪ. ಆನ್ ಮಾರ ತಪ್ಪ ಮಗ ಲೇಟ್ ಅಂದೆ ಪೊಯ್ ಮ್ಯಾ. ಹಾಕೊಡ್ದು ಎಂಕಲ್ ಅಂಕಲ್ ಗೊತ್ತಂತ ಗೊತ್ತಂದ. ಆಯ್ ಬಣ್ಣನೆ ಮರಳು ಕಟ್ಟ ಇರ್ಪಿ ಆಯ್ ಬಣ್ಣ ಡೈಲಾಗ್ ಬಂದ್ರೆ. ಇತ್ತೆ ಸಾವು ನಿನ್ನ ಏಕರ್ ಇತ್ತೆ ಇತ್ತೆ ಮಾಡಿದ್ರೆ ಏತ್ ಇತ್ತೆ ಅನು, ಇತ್ತೆ ಇತ್ತೆ. ಏ ಮಗ ಲೇಟ್ ಅನ್ ಪೊಯ್ ಮ್ಯಾ. ಬೈಕ್ ಬಂತು. ಈ ಕೈ ಕನೋಡ್ಚಿ ಕೈ ಕನೋಡ್ಚಿ ಬೇಗ ಟೂಟ್ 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 ಟೂಟ್. ಮೂರು ಸಲ ಬನ್ನಿ. ಮೂಸತಿ ಬನ್ಗ. Two status two status two status. ಎನ್ನ ಲವ್ವಿ. ಬನ್ನಿ ಬನ್ನಿ. ಮೂಜಿ ಸತ್ತಿ two taste. Two taste. What is this one? ಮೂರರ ಗಂಟೆ ಆಗ್ತದೆ. ಟೂ ಸ್ಟೇಟಸ್ speed two taste. Two status two status two status. Madhavan ಬೇ. ಎನ್ನ ನಾಳೆ ಆಟ ಊರು ಗ್ಯಾರಂಟಿ. ಈ ಬನ್ನಿ ಬನ್ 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 ಈ ಬನ್ನಿ ಈ ಎಂಕಲೆ ಪೂರ ಬನ್ ಬತ್ತಲ್ಲ ಈ ಬನ್. ಈ ರಪ್ಪ ಹಾಕೋಚ್ ಮಾರೆ. ರೆಡಿ ಆಕ್ಷನ್. ಬತ್ತಾಡು ಬಲ ಕುಡಿ ಏನಪ್ಪ. ಭತ್ತ ಬಂದು ಸಾರಿ. ಏ ಗೊದ್ದೆ ಮಾತೆ. ಭತ್ತ ಬಂದು. ಬತ್ತಾರ ತೆಗಿ. ಭತ್ತ ಹೇರಲ್ಲ ಬನ್ನಿ ಬಲ. ಬುದ್ಧಿಯ ಕ್ಯಾಮರಾ ಹತ್ತ ಚಾಯ್ ಮಾಡಿ ಹೊರಿ. ಭತ್ತ ನಾಡು ಗುರು ಎರ್ಮಾಳು. ಭತ್ತನಾಡು ಭವಿತ್. ಉಪ್ಪುನೆಲ್ಲ ಬಾರ್ದು. ಕಾಫಿ ನಾಡು ಲೆಕ್ಕ ಒಮ್ಮೆ ಭತ್ತನಾಡು ಭವಿತ್. ಕಾಫಿ ನಾಡಿ ಚಂದ. ರೆಡಿ ಆಕ್ಷನ್. ಮಗ ಪೋಯ್ ಮ್ಯಾ ಲೇಟ್ ಅನ್ನ. ಅತ್ತೆ ಇತ್ತ ಪಡತ್ ಮಾಡೋ ನಾಯಕ ಆಯ್ನ ಹಾಕೋಬಿಡಿ. ಈ ಹಾಕೊಂಡು ಬೇರೆ ಹಬ್ಬ ಆಯ್ತು ಹಾಗೆ ಹಾಕೊಂಡು. ಐದು ಗಂಟೆ ಆರುವಾಗ. ಅಂದ್ ಐದು ಗಂಟೆ ಪುಡತ್ ಮಾಡೋ ಸಿಗಲ್ಲ ಪುಡಪ್ಪ ಮಹಾರಾಷ್ಟ್ರ ನನ್ನ ಗಾಡಿ ಪಿರ ಬರೋಡು ಗಾಡಿ ಪುಡ. ಬರ್ತೀವಿ ಹೋ ಹೋ. ಬರ್ತ್ಡೇ. ಮಾತನ್ ಬರ್ತೀನಿ ಅಂತ. ಮಾದನ ಬರ್ತ್ಡೇ ಹೋ ಹೋ. ಕಾಫಿ ನಾಡೇ ಚಂದು. ಇತ್ತೆ ಭತ್ತನಾಡು ಭತ್ತನಾಡು ಚಂದ. ಭತ್ತ ನಾಡ ಸಿಗಲ್ಲ ಲೇಟ್ ಅಂದ ಪೊಯ್ ಮ್ಯಾ. ಯಾವ ವರ್ಷ ಉಂಟು ಯಾವ ವರ್ಷ? ಮೇನ್ ಬವಿತ್ರ ಯಾನನ್ನೆಲ್ಲ ಬೇಗ ಬಲ್ದೆ ನಿನ್ನ ಡೈಲಾಗ್ ತೂಲ. ರೆಡಿ ರೆಡಿ. ಗಂಟೆ ಗಂಟೆ. ಒಂದು ಬೇಕಾಯ್ತು ಬಾರ್ ಒಂದು ಮೂಜಾರೆ. ಆಕ್ಷನ್. ಮಾತಾ ಪೊಯ್ ಮೇ ಲೇಟ್ ಅಂದ ಕೈ ಕೋನೋರ್ತಿ. ಅವು ಬಲ್ಲೆ ಅವು ಬರ್ಚಿ ಹೆಂಗ ಆಗತ್ತೇನೆ ಹೆಂಗ್ ಲುಕ್ ಮಾತ್ರ ಆಗತ್ತೆ ಫೋನ್ ಈಗ ಹಾಕದ್ ಬೋಲಿ. ಆಕ್ಷನ್. ಏ ಮಾತಾ ಪೊಯ್ ಮೇ ಲೇಟ್ ಅಂದ ಯಾವ ವರ್ಷ ಬಂತು ಯಾವ ವರ್ಷ? ಬುಲ್ತು ಲೆಕ್ಕ ಅವಡು ಒಂಚೂರು ಹಾಂ ಗಿರೀಶನ್ ಹಚ್ಚಲ್ಲ. ಹಾಂ ಹಾಂ ತುಲ ಪಾರ್ಬೋದು ಮಲ್ಪೆ ಅಂತ ಬೊಕ ಮಲ್ಪುಣ ಅವ್ವೆ ನಾಯಿ ಬರ ಡೊಂಕಿ ಅವಳು. ಅವಳು ಹಾಕಿದ್ ಹೋಗಿನ ಸರ್. ಆಕ್ಷನ್. ಎಂಚಿನ ಎಂಚಿನ ಮಲ್ತ ನಾವು ಆಯಿನ ಮಲ್ತಿತ್ತೆ ಮೇನ್ ಚೇಂಜಸ್ ತಾತ ಗೊತ್ತುಂಟು ಅವ್ಳು ಬುಲ್ತೊಂದು ಉಪ್ಪು ಮಾರಿ ಮಾರಿ. ಆಕ್ಷನ್. ಒಂಜಿ ಬಲ್ತಿ ಆತ ಡಿಲೇ ಆಗತ್ತನ್ನು ಇಂಜಿ ಒಂಜೇ ಸೆಕೆಂಡ್ ಇಂಜಿ ತೊಯ್ಬಕ್ಕ ಅಲ್ಲ ಅದು ಆಗ ಅಲ್ಕು ಊರು ನಂದು ಅಲ್ಕು ಊರಿಗೆ. ಒಂದು ఆయన ಅಂಡ ಪನ್ಲಿ అని చెప్పు. ಮಲ್ಪ ಎಂಚ ಕ್ಯಾಮರಾ ಬತ್ತು ನಾಪುಜಿ ಪನ್ಲಿ. ಉಮೆ ದಾದಾ ದಂಟುನು ಸಾವು ತೀಗಲ್ ದಾಟ. ಪದ ಕತ್ತಲಲ್ಲ ಬೇಗ ಬೇಗ. ತುಕೆ ಯಾನ್ ಯಾನ್ ಮಲ್ತಿರ ಎಂತ ತೂಪೆ. ಇಂಚ ಅದ ತೂನ ಗೊತ್ತಾಗ್ತದೆ, ತೂನು ಹೊರ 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 ತೋಜನೆ ತೂಪೆ ಎಂಚ ಎಂಚ ಆತನ ತೂಪೆ ಅದ ಗೊತ್ತಾಗ್ತದೆ ಏನು ಮಿಸ್. ಪ್ರಮೋಷನ್ ಮಸ್ತ್ ಸಮಯ ಪೋಡಿ. ಬಲೆ ಅದು ಬಲೆ. ಯಾ ಬನ್ನಾಗಿ ದೂರ ಬೋರ್ಡ್ ಮಾರೆ ಸುರುಕು ಮುಸುಂಡುದಲ್ಲ ಬಕ್ಕ ಕೈ. ಅವೇ ಮೇಯ್ನ್. ಯಾಮತ್ ಉಂತುವೆ ಡೈಲಾಗ್ ಕಡೆ ಬಂದ ಆತ. ಲುಕ್ ಅವ ಅದ. ಸಾವಿರ ಬರಲಾರ ಖುಷಿ ನಾನು ಎಲ್ಲಾರು ಬದ್ದೇನೆ ನಾನು ಮಾರ್ರೆ. ಇಲ್ಲ ಇಲ್ಲ ಮೊದ್ಲ ಅಪ್ಪ ಉಂಪು ಉಂಪು. ಯಾ. ಮುಸುಲು ಪೂರ ಒಬ್ಬಿರಿ. ಬಾ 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 ವಿ, ವಿ, ವಿ. ತು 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 ಉಪ್ಪೆ ಉಬ್ಬಿದು ಹಾಗೆ. ಆಯೆಲ್ಲ ತಿಂದ್ರೆ ನೀರೆಲ್ಲ ತಿಂದ್ರೆ. ಆ ನೀರು ತಿಂದೆ. ತು ತು ತು. ಆ ತವಾನ ಮಲ್ಲೆ ಇವಾಗ ತು ತು ತೂಡು ಯಾನ್ ಇನ್ನ ಕಂಪ್ಲೀಟ್ ಎದುರು ಬರ್ತಿರ ಚಂಡಿ ಮುಸುಂಟು ಪೂರ ನೊರ ನೊರ. ಹೌದು. ಹ, ಆ, ನಾ, ನಾ. Tick, tick. Tick, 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 tick. Bag bat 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 ಅವು ಈ ಕಡೆ ಬಾಟ್ ಇತ್ತು. ಅಯ್ಯೋ, ಮಾರನಿ ಎಂಕ ಮಕ್ಕಳ ಮಂದಿನ ಪೂರ ಇತ್ತು. ಪೋಯೆ ಅಯ್ಯೋ ಪೋಯೆಗೆ. ಮಾರಣಿ ಮರ್ಯಾದೆ ಕೊಡ್ತೆ ಇನಿ ಮರ್ಯಾದೆ ಇಜ್ಜಿ ಪೋಯ. ಟಚ್ ಅಪ್ ಮಾಡ್ಬೋದು ಟಚ್ ಅಪ್. ಹೆಚ್ಚಿನ ಟಚ್ ಬೇಗ ಬೇಗ. ಒಬ್ಬ ಒಮ್ಮೆ ಮಂದಿರಿಗೆ ಅಂದಿಯ ಯಾರು ಟುವಲ್ ಮಂದಿರಿಗೆ ಅಂದಿ. ಇತ್ತ ಬಂತ. ಒಂದೊಂದು 25 ಸಲ ಬಟ್ಟೆ ಮಾರ್ರೆ. ಯಾಕಡೆ ಪುಡಪ್ಪ ಅಂತಿ ನನ್ನಲ್ಲಿ ಶಬ್ದ ಹೋಯ್ತು ಪುಡದಿನ. ಎರಡು ಸಲ ಹೋಗು. ಗೊಜ್ಜ. ಬ್ಯಾಟ ಬ್ಯಾಟ್ ಅಂದ್ರೆ ಹಾಯ್ ಫನಿ ಬ್ಯಾಟ್ ಬ್ಯಾಟ್ ಅಂದು ಬಂದ್ರೆ ಬ್ಯಾ ಬ್ಯಾ ಬನ್ನಾಗ ಯಾಕುನು ಒಂಜಿ ಹಾಕರು ಮಾರ I ಬೀಜ ಅವಡು ಚೂರು ಕೈ ತಲ್ಬೋ. ನಿಂಚೆಗೆರಪ್ಪ. ಚೂರು ಕೈ ತಲ್ಬೋ ಕೆಪ್ಪೆ ಎಕ್ಕುನ ಹಾಕುಜೆ ಪಕ್ಕದ ಬೊಕ್ಕದ ಬಂತು. ಟೆನ್ಷನ್ ಅದು ಸೀನೆ ಮತ್ತೆ ಕೊದಿದ್ದು ಕರೆಕ್ಟ್ ಬಲ್ ಬಲ್. ಈನ ಹೊಲ್ತಂತಿನೇ. ಸಾಣ ಬಡ ಇಂಚ ಇಂಚ ಇಂಚ. ಕತ್ತರಿದ್ದಾರೆ ಅವನು ಅಲ್ಲಿ ಪುಣಿಯ ಸೈಡ್ ಬಲಗೆ ಅಲ್ವಾ ಆಕ್ಷನ್. ಕಣ್ಣು ಮುಚ್ಚಿ ಸೈಪನ ಮಾರ ಜಿಪ್ಪು ಜಿಪ್ಪು ಜಿಪ್ಪು. ಕಣ್ಣು ಮುಚ್ಚಿಡ್ತಾರೆ. ಆಕ್ಷನ್. ಅಣ್ಣು, ಒಂಚೂರು ಗಾಡಿ ಪಿರದಪ್ಪ, ಒಂಚೂರು ತೂಲ. ತೂಲ ಅಂದ ಅವಲತ್ತು ಮೂಲೆ ತೂಲ. ಮೂಲ. ಬರಡ್ ಬರಡ್ ಬರಡ್. ಅಂತೆಲ್ಲ ಕೋರಿ ಬರ್ತದೆ. ಏ ಕೋರಿ ಮತ್ತೆ ಬರ್ತಿರಲ್ಲ ಬಬ್ಬ ಬಬ್ಬ. ಆ ಕೋರಿಲೆ ಪುಡಿಯ. ಮತ್ತೆ ಬಾರ್ ಮೀನು ಕೋರಿ. ಆಕ್ಷನ್. ಬರಡ್ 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 ಬರಡ್. ಆಕ್ಷನ್ ಆಕ್ಷನ್. ಬರಡ್ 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 ಬರಡ್. ಹೊಡಿಬಿಟ್ಟ ಹೋಗ್ಬಿಟ್ಟ ಹೆಚ್ಚ ಹೆಚ್ಚ ವಾದ. ಅವನು ಎನ್ನ ಎನ್ನ ಮೇಕ್ ಬರುತ್ತೀನಿ ಮುಂತು ಅವಲೇ. ಅಷ್ಟಕ್ಕೆ ಮೆಲ್ಲ ಬಂದಂತೆ ಒಂಜಿ. ಅಡಿಗೆ ದಮ್ಮ ಗಟ್ಟ ಸೈತ್ ಬೂರ್ನಿ ಅಡಿಗೆ. ಬಾಯಿ ಬರೋ ಕೈ ಟಾಣಲ್ಲ. ಅದೇ. ಮಲ್ಪ ಈಯೇ ಮಲ್ಪ ಒಲ ಗೊತ್ತೊಂದು. ಹೆಚ್ಚಿನ ಬಿಸಿಲು ಬಂಡೆ. ಯಾನ್ ತೆಲ್ಪದಿ ಜಾನ ತೂಂದು. ಪಂಚಮುಖಿ. ಅದಂಜ ಕೈ ಜ್ಯೋತಿಷ್ಯದ ಕನಂಗ ಪನ. ಬಲೆ ಮತ್ತೆ ಗೀತಿರ್ ಬೊಕ ಇಂಚ ಪುರ ಮಲ್ಪೊಜ್ಜಿ ಬಲೆ ಮತ್ತೆ ಗೆತ್ತಾತು. ಎಂಕ್ ಮಕ್ಕರ್ ಮಲ್ದ. ಕಾಪಿನಾಡು ಚಂದು ಮೇರೆ. ಅವು ಯಾಕಡೆ ಡೈಲಾಗ್ ಇಂಚ ಇಂಚ ಹ್ಯಾಪಿ ಬನ್ನಿ ಬನ್ನಿ. ಹ್ಯಾಪಿ ಬರ್ತ್ಡೇ ಅಶೋಕ್. ಅಶೋಕ್ ನನ್ನ ಬರ್ತ್ಡೇ ಹೋ ಹೋ. ಏ ಎಂಚಾನ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಇನ್ನಿತ? ಸೂಪರ್ ಜನ್ಮೋಡಾತಿ ಇಂಚ. ಇವಾಗ ಹೀರೋ ಪರ ಪಕ್ಕಡೆ. ಏತ್ ಪೆಟ್ಟಿದಿಂದೆ. ವಿಲನ್ ಆತ ಬಂದಿತ್ತೆ, ಹೀರೋ ಮಲ್ತೀನಿ. ಹೀರೋಡೆ ಈತ್ ಪೆಟ್ಟಿದಿಂದವ ನಾನು ವಿಲನ್ ನಾಡ ಸೈತ್ಯ ಒಪ್ಪ ನಾನು. ನಾನು ಮೋನನ್ನ ವಾಸನ ಅಭಿಮಾನಿ. ಹ್ಮ್, ಇವರು ಕಾಪಿನಾಡು ಚಂದು. ಇವರಿಗೋಸ್ಕರ ಒಂದು ಹಾಡು. ಹ್ಯಾಪಿ ಬರ್ತ್ಡೇ ಹೋ ಹೋ, ಹ್ಯಾಪಿ ಬರ್ತ್ಡೇ. ಹೆಚ್ಚಿನ ವಾರ ಏರ್ನ ಅಭಿಮಾನಿ? ವಾಸನ್ನ ಮೋನನ್ನ ಅಭಿಮಾನಿ. ಇವರು ಕಾಪಿನಾಡು ಚಂದು. ಒಂದೇರಿ ಕೆಂಪು. ಹಸಿರ ಸಿರಲಿ ಸಿರಲಿ. ಹೆಚ್ಚಿನ ಮಧ್ಯ. ಲೇಟ್ ಅನ್ ಪೋಯ್ ನಾನು ಪೋಯ್. ಆ ಚಂದ. ಗೂಡ್ಸ್ ಬೇವು. ಇವನ ಗೂಡ್ಸ್ ಬಿಡೋಬಿ. ಹ್ಯಾಪಿ ಬರ್ತ್ಡೇ ಹೋ ಹೋ. ನಾ ಪುನೀತಣ್ಣ ಶೇವಣ್ಣ ಅಭಿಮಾನಿ. ಈಗ ಅಶೋಕಣ್ಣನಿಗೋಸ್ಕರ ಒಂದು ಸಾಂಗ್. ಇವರ ಬರ್ತ್ಡೇ ಅಶೋಕಣ್ಣನ. ಅಶೋಕಣ್ಣ ಅಶೋಕಣ್ಣ ಅಶೋಕಣ್ಣನ್ ಬರ್ತ್ಡೇ ಹೋ ಹೋ. ಏರಿ ಐಡೆ. ಬರ್ತ್ಡೇ. ಐಡೆ ಏರಿ ಎತ್ತಿರದ್ದೆ. ಸೇಮ್ ಚಂದು, ಕಾಪಿನಾಡು ಚಂದು. ಇವರಿಗೆ ಆರೋಗ್ಯ ಐಶ್ವರ್ಯ ಎಲ್ಲ ಕೊಟ್ಟು, ಐಶ್ವರ್ಯ ಕೊರಿನ ಅಂತ ಹೆಂಗ್ ಕೊಡ್ಲಿ ಕೊಟ್ಟು ಕಾಪಾಡ್ಲಿ ಅಂತ ಇವರಿಗೆ. ಸಾಯರ ಆರೋಗ್ಯ ಭಾಗ್ಯ ಕೊಡ್ತಾರೆ. ಆರೋಗ್ಯದ ಸಾಯರ ಆರೋಗ್ಯ ಭಾಗ್ಯ, ಆತ್ಮ ಶಾಂತಿ. ಆರ್ನ ಆತ್ಮಗೊಂಜಿ ಶಾಂತಿ ತಿಕ್ಕದು. ಅದೇ ಅದೇ ಆಮೇಲೆ. ಹೊಸ ಪ್ರತಿಭೆ ಬೈದೆ ಎಂಕಲ್ ಒಟ್ಟು ಏನೇ ಪನ್ಬೆ. ಪ್ರಜ್ವಲ್ನ. ಸೋಡೇಶ. ಬುಧಾರಿನ. ಪ್ರಶಾಂತ್ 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 ಸೋಡೇಶ್. ಪ್ರಶಾಂತ್ ಶೋಡೇಶ್ ಪಂಡ ಮೇನೆ ಶೋಡೇಶ್ ಪುದಾರ್ ದೇವ ಇದನ್ ಪಂಡ ಐಡನಕ್ಕೇನು. ಹಿಸ್ಟ್ರಿ ಉಂಡಾಯ್ತು. ಯಾಕೆ ಹಿಸ್ಟ್ರಿ ಏನು? ಕಳಿಂಗ ಇದ್ದಡಿತೆ. ಓ ಇದ್ದು. ಕಳಿಂಗ ಇತ್ತು. ಇಂತ ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ ಇನ್ನಿತ ಲಾಗ್ ಇಡೀ ಎಂಡ್ ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ಲಾಗ್ ತಿಕ್ಕ. ಬಾಯ್. ಬಾಯ್. ಬಾಯ್ ಬಾಯ್ ಬಾಯ್. ಬಾಯ್ ಬಾಯ್. ಬಾಯ್. ಜಾಲಿ.